ಮತ್ತೆ ಯಾಲ ಸಂಭ್ರಮಲ ಬಂಡ ಫ್ಯಾಕ್ಟ್ರಿಗೆ ಬರ್ತದ. ಒಂದು ನ್ಯಾಚುರಲ್ ಐಸ್ ಕ್ರೀಮ್ ಕುಡ್ಲದ ಅಡ್ಡಿ ಎರಡು ಉಂಡು. ನ್ಯಾಚುರಲ್ ಐಸ್ ಕ್ರೀಮ್ ದಾರೆ ಬತ್ತ ಅಂಡ ಮಸ್ತ್ ಕ್ಯೂ ಉಂಡು. ಮಸ್ತ್ ಜನ ಬರ್ಪೇರು, ಮಸ್ತ್ ದೂರ ದೂರದ ಜನಕ್ಕಳು ಪೂರ ಬರ್ಪೇರು. ಮುಲ್ತ ಐಸ್ ಕ್ರೀಮ್ ಪೂರ ಮಸ್ತ್ ಟೇಸ್ಟ್ ಉಂಡಿಗೆ ಅಂಚ ಮುಲ್ಪ ಬೊಕ ಬೊಂಡದ ನೀರು ಪೂರ ದೆತ್ತಂಡೆ ಬರ್ಪೇರು. ಮಸ್ತ್ ಜನ ಬರ್ಪೇರು ಇಡೆ ಬೊಂಡ ಫ್ಯಾಕ್ಟ್ರಿ. ಐಸ್ ಕ್ರೀಮ್ ಟೇಸ್ಟ್ ಉಂಟಾ? ಇತ್ತೆಂಕ್ಲು ನ್ಯಾಚುರಲ್ಸ್ ತಕ್ಲಿನ ಬಂಡ ಫ್ಯಾಕ್ಟ್ರಿಗೆ ಹೋದು ಪಿರಪ ಒಂದುಲ್ಲ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಎಂಕ್ಲ ಮಸ್ತ್ ಎಡ್ಡೆ ಇತ್ತನ ಮುಲ್ಪದ ಐಸ್ ಕ್ರೀಮ್ ಅಂತೂ ಮಸ್ತ್ ಟೇಸ್ಟಿ ಅದು ಮಸ್ತ್ ನ್ಯಾಚುರಲ್ ಆದಿತ್ತಂಡೆ ಅಂಚ ನಿಕುಲ್ಲ ಬೆಲೆ ಮುಲ್ಪದೊಂಜಿ ಐಸ್ ಕ್ರೀಮ್ ದ ಟೇಸ್ಟ್ ತೋಲೆ ಇಡಿಗೆ ಬರೋಡೆ ಮಾತಿರ್ಲ ಅಂಚಿನ ಟೇಸ್ಟ್ ಉಂಡು ಮುಲ್ಪ ಬಲೆ ಮಾತಿರ್ಲ ಬಲೆ ಇಡಿ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕಾಗ ಮಾತಿರ್ಗಿಲ್ಲ ಬಾಯ್ ಬಾಯ್.